ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್. ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರೆ ಮಿಥುನ್ ರೈ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು 3 ಪುಚ್ಚಿತ್ತಿನ ಪಿಲಿನಲಿಕೆ 2017 ಪಿಲಿನಲಿಕೆ ಎಸಲು ನಾಲೆತ ಇನಿತ ಈ ಸಂಚಿಕೆ ಕಲಿನ ಮಾತಿರಲ್ಲ ಮೋಕೆಡಿದುಕೊಂಡೊಂದಲೆ ಬಂಧುಲೆ ಪಿಲಿ ಕಾಡ ಮುರ್ಗಲ್ನ ಗುರುಕಾರೆ ಪಿಲಿ ಬದುಕುನು ಹೆಚ್ಚ ಪಂಡ 17 ವರ್ಷ 17 ವರ್ಷ ಬದುಕುನು ಪಂದು ಐತ ಬಗೆಟ್ ಅಧ್ಯಯನ ಮಲ್ದಿನಕುಲು ಪಂದಿಚ್ಚಿತ್ತಿನ ಪಾತರ ಅಣ್ಣಂಜಿ ತುಳುಟು ಗಾದೆನೆ ಉಂಡು ಎಲ್ಲಿಯಾದು 100 ವರ್ಷ ಬದುಕು ನೆಡ್ದು ಪಿಲಿಯಾದು 1 ವರ್ಷ ಬದುಕುಂಡಲ್ಲ ಯಾವು ದೇಪಂಡ ಪಿಲಿ ಕಾತ್ತೊಂಜಿ ಮಾನಾದಿಗೆ ನಮ್ಮ ಈ ಬದುಕುಡುಂಡು ಬಂದುಲೆ ಅಂಚಿತ್ತಿನ ಪಿಲಿತ ಏಸಬಾರ್ದು ಪಿಲಿತ ಲೆಕ್ಕನೆ ಪಜ್ಜೆ ದೀಪಿನ ಪಿಲಿ ನಲಿಕೆ ಪಂತ ಇನ್ನು 4ನೇ ಎಸಲ್ಡುಂಡು 4ನೇ ಎಸಲುಗಳ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ಏಸ್ ಪ್ರೊಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್ 24/7 ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ VS ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಜನಪ್ರಿಯ ರೈಸ್ ಅಂಚನೆ ಪ್ಯಾನಾಸೋನಿಕ್ ವೆಸ್ಟರ್ನ್ ಅಂಚನೆ ಯೂನಿಟಿ ಹಾಸ್ಪಿಟಲ್ ಮಕ್ಕಳಿಗೆ ಮಾತೆರೆಗ್ಲ ಸೊಲ್ಮೇನು ಪನೊಂದು ಬಂದುಲೆ ಇನಿತೆ ಎಗ್ಗಿಡ್ಲ ತೀರ್ಪುಗಾರನ ಪೀಠೋಡು ಮೂಡ್ತಾತಿರು ಅಂತಾರಾಷ್ಟ್ರೀಯ ಮಟ್ಟದ ವರಿ ಕ್ರೀಡಾಪಟುಲ ಅಂದು ರಾಷ್ಟ್ರೀಯ ಮಟ್ಟದ ದೇಹದಾರ್ಢ್ಯ ಪಂಥದ ತೀರ್ಪುಗಾರನ ಒಂಜಿ ಪ್ಯಾನಲ್ಡ ಉಪ್ಪುನಾರು ಸುಮಾರು ವರ್ಷದ ಪಿಲಿ ಏಸಬಾರ್ದು ನಲ್ದಿನಾರು ವೆಂಕಟೇಶ್ ಭಟ್ರು ಅಂಚನೆ ಕೂಟದ ಗುರುಕಾರೆ ಮಿಥುನ್ ರೈಕುಲು ಅಂಚನೆ ನಮ್ಮ ತುಳುನಾಡದ ಒಂಜಿ ಪೆರಿಯ ಬಾರಿ ವಿದ್ವಾಂಸರು ಐನ ಕೆ ಪೇಜಾವರ್ ಭಿನ್ನಾದಿಗೆಡು ಸುಮಾರು ಜನ ಒಲ್ಲೆರು ಒರು ಎರಡನ ಪುದಾರ ಪನಂದೆ ಮಾತಿರಗ್ಲ ಒಂಜೆ ಪಾತ್ರಡೆ ಸೋಲೈತು ಸೊಲ್ಮೆ ಸಂದ ಒಂದು ಈ ಲೇಸಿಗೆ ಎದುಕೊಂಡೊಂದು ಇತ್ತ ಪಂಥನು ಸುರು ಮಲ್ತೊಂದುಲ್ಲ ಕಲಕ ಬರ್ರೆ ಒಲ್ಲೆರು ಕುದ್ರೋಳಿದ ಈ ಒಂಜಿ ಪುಣ್ಯದ ತಲ ಒಂದು ಕುದ್ರೋಳಿ ಗೋಕರ್ಣನಾಥನ ಕ್ಷೇತ್ರದ ದಸರದ ಈ ಏಳ್ಯ ಗಲ್ಗೆಡೆ ಗೋರಕ್ಷನಾಥ ಹುಲಿಗಳು ಪಂಪಿನ ಪುದಾರದ ಕೂಟದ ಕುಲಿತ ಬರೊಂದುಲ್ಲೆರು ಎದುಕೊಲ್ಲೆ ತಾಟಿದ ಸರತ ಹುಟ್ಟು
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಗೋರಕ್ಷನಾಥ ಹುಲಿಗಳು ಪಿಲಿನಲಿಕೆಗೆ ಸುರುತ್ತ ಸರ್ತಿ ಬೈದರೆ ಒಂಜಿ ಮಲ್ಲ ತಾಟಿ ಪಡ ಬಾರಿ ಪೊರ್ಲುದ ತೂಪರಿಗೆ ಪ್ರದರ್ಶನ ಕೊಡ್ತಾರೆ. ಸುರುತ್ತ ಸರ್ತಿಯಿಂದ ಇರಲ ಪಂಪಿಲ ಕೈಜಿ ಈ ಕೂಟೋಗು ಕೂಟದ ಗುರ್ಕರ್ಲೈನ ಜಯರಾಮಣ್ಣ ನಮ್ಮೊಟ್ಟುಗುಲೇರು ಅಂಚನೆ ಪುನೀತ್ ನಮ್ಮೊಟ್ಟುಗುಲೇರು ಸುರು ಕಕಲ್ಡ ವಿಚಾರಣೆಗೆ ಎಂದು ತೀರ್ಪುಗೇನವೆ ಅಂಡ ಏತು ವರ್ಷದಿಂದ ಪಿಲಿ ಪಾಡೊಂದುಲ್ಲರು ಏತು ಜನಪುರಲ್ಲಿ 14 ವರ್ಷದಿಂಚಿ ಪಿಲಿವಾಡು ಅಂಚ ಆಜ್ ವರ್ಷ ಎಂಕಲೆಗೆ ಉಂತದೆ ಅಂಕುಲು ಅಂಚೆಗಳು 8 ವರ್ಷ ಕಂಟಿನ್ಯೂಸ್ ಮಾಡ್ತಾರೆ. ಈ ವರ್ಷ 8 ವರ್ಷ ದಾಯಿಗೆ ಉಂತ ನಡುಟ ರಾಜ ವರ್ಷ ಇತ್ತದ ಪಿಲಿತ ನೆಟ್ಟು ಮತ್ತೆ ಎಂಕಲೆ ಸಾಧ್ಯ ಪೂಜಿ ಖರ್ಚಿಡು ಬರು ಖರ್ಚಿಡಿ ಸಾಧ್ಯ ಪೂಜಿ ಅಂಚ ಎಂಕುಲು ಉಂತಾದ ಅಂಚ ಇತ್ತ ಜವನೇರು ಪೂರ ಅಂದೇರು ಅಂತೆ ಮಲ್ಪು ಗಾಯನ ದುಮ್ಕೊನ ಕಾಂದು ಅಂಚ ಈ ಸ್ಟೇಜಿಗೆ ಮಿತಿರೆ ಇಕಲೇನ ಅಂಜಿ ಅವಕಾಶ ಎಂಕಲೆಗೆ ಈ ಸ್ಟೇಜಿಗೆ ಬರಿಯಾರನ್ರಿ ಜವನೇರು ಬಂಡೇರು ಅಂಚತ್ರ ಜಯರಾಮಣ್ಯ ಬನ್ನಿ ಜವನೇರು ಬಹುಶಃ ಪುನೀತರನ್ನು ಕೂಟ ಅಂದೇನು ಆ್ಯಕ್ಚುಲಿ ಪಂಡ ಎಂಕಲ್ ದುಮ್ಮಿಂಚಲ ಒಂಜಿ ಬಾರಿ ಆಸೆ ಇತ್ತನು ಸ್ಟೇಜ್ ನಮ್ಮ ಒಂಜಿ ಪೊರ್ಲು ನಲಿಕೆ ಅಂತ ತೂಪಾಡು ಬಂದು ಸೊ ಒಂದು ಸ್ಟೇಜಿಗೆ ಬರ್ಪಣೆ ಒಂಜಿ ಬಾರಿ ಖುಷಿ ಇಂಥ ಬಾರಿ ಎಂಕಲ್ ಒಂಜಿ ಕನಸು ಒಂಜಿ ನನ್ನ ಸ್ಥಾನ ಬಂದು ಎಂಕಲ್ ಒಂಜಿ ಬಾರಿ ಖುಷಿ ಮಾನ್ಪ ಮತ್ತದ್ದು ಸೊಲ್ಮೆಲು ಅಂಚನೆ ಸುರುಕಾದ ಕೂಟದ ಗುರುಕಾರಗ ಮಾನಾದಿಗೆ ಎಕಡೆ ಬಲ್ಲಕನೆ ಇರುವ ಸಾರ ಪ್ರತಿ ಕೂಟ ಕೊರೊಂದಲ್ಲ ಜಯರಮಣ್ಣಗೆ ಕೂಟದ ಮಾನಾದಿಗೆ ತೀರ್ಪುಕ್ಕೆ ನೆರೆದು ದುಂಬು ಕುಡ್ಲದ ಮಲ್ಲ ಪಿಲಿಂದ ನೆಕಡೆ ಪಂಡೆ ಈ ಸರಿ ಬರ್ಕೆದ ಪಿಲಿಕ್ 25ನೇ ವರ್ಷ ಆ ಬರ್ಕೆದ ಪಿಲಿತ ಒಂಜಿ ಮುತಾಲಿಕೆಯನ್ನು ವಹಿಸೊಂದಿನ ಎದ್ದು ಅಣ್ಣೆಂದೇ ಮಾತಿಡ ಬಾಯಿಡಕ್ಕೆ ಏನು ಬರ್ಪಿನ ಯಜ್ಞೇಶ್ವರ್ ಬರ್ಕೆ ದಯದಿದ್ದು ವೇದಿಕೆ ಬರಡು ಅಂಚನೆ ರಂಜನ್ ಪೂಂಜರ್ ನಮ್ಮೊಟ್ಟುಗೊಲ್ಲೆರು ರವಿರಾಜ್ ಶೆಟ್ರ್ ನಮ್ಮೊಟ್ಟುಗೊಲ್ಲೆರು ದಯದಿದ್ದು ವೇದಿಕೆ ಬರಡು ಕೇದಾರ್ನಾಥ್ ನಮ್ಮೊಟ್ಟುಗೊಲ್ಲೆರು ದಯದಿದ್ದು ಬರಡು ಅಂಚನೆ ನಮ್ಮ ಒಂಜಿ ಪ್ರಾಯೋಜಕರಾಯಿನ ದೀಕ್ಷಿತ್ ನಮ್ಮೊಟ್ಟುಗೊಲ್ಲೆರು ಪ್ಯಾನಾಸಾನಿಕ್ ಈ ಸಂಸ್ಥೆದ ಪ್ರತಿನಿಧಿ ಅದು ಪುಂಚಿತ್ತಿನ ಮಿಸ್ಟರ್ ದೀಕ್ಷಿತ್ ದಯದಿದ್ದಿರ್ಲ ವೇದಿಕೆ ಬಲೆ ಎದ್ದಣ್ಣನ ಬಗೆಟ್ ಪನ್ಪುಂಡ ಖಾಲಿ ಪಿಲ್ತ ಕೂಟ ಮಾತ್ರ ತಿತ್ತ ಸಿನಿಮಡ್ಲ ಹಾರು ಮಿಂಚೊಂದುಲ್ಲೆರು ಕಟಪಾಡಿ ಕಟ ಎದ್ದಣ್ಣ ಪಲ್ಲೆ ಪಿಲಿ ನಲಿಕೆ ಬೊಕ್ಕ ಇರ್ನ ಕಟಪಾಡಿ ಕಟ್ಟಪ್ಪ ಇರ್ನ ಬರ್ಕೆ ಪಿಲಿಕಲ್ಲ 25ನೇ ವರ್ಷ ಪೂರ ವಿಚಾರ ನೀರೇ ಪನೋಡು ಒಂಜಿ ಮಣ್ಣ ಮಿತನ್ ರೈಕ್ಲೆಗ್ಲ ಬಕ್ಕನ ಅಮ್ಮ ಟಿವಿ ದಕ್ಲೆಗ್ಲ ಒಂಜಿ ಮಲ್ಲ ಒಂಜಿ ಸೊನ್ಮೆ ಸಂದವಡು ದಯಪಣ್ಣಗ ಒಂದೊಂಜಿ ಈ ಕಾರ್ಯಕ್ರಮ ಮಲ್ತಿನೆಟ್ ಒಂಜಿ ಮಸ್ತ್ ಒಂಜಿ ವಿಸ್ಮಯ ಆದು ಬೋಂಡು ಒಂಜಿ ಪಿಲಿತ ಬಗ್ಗೆ ಒಂಜಿ ಜನಕ್ಲೆಗ್ ಅರಿವು ಕೊರ್ಲೆಕ್ಕಲಾಂಡು ಬಕ್ಕ ಒಂಜಿ ಪೊರ್ಲುಡು ತೂಪಿ ಲೆಕ್ಕಲಾಂಡು ಪಿಕ್ಚರ್ಡ್ ಬಂದ ಇಂಚೆ ಒಂಜಿ ಫ್ರೆಂಡ್ ಸರ್ಕಲ್ ಒಂಜಿ ಮಾತ ಒಂಜಿ ಮನ್ಪುಡು ಬಂಡಿರೀರಿ ಅಂಚೆ ಒಂಜಿ ಅವಕಾಶ ಒಂಜಿ ಯಾರು ಆ್ಯಕ್ಟರ್ದಾಲ ಹತ್ತು ತೂ ಹೊಡಿತೆ ನಾನು ಆ್ಯಕ್ಟಿಂಗ್ ಮಂತ್ ಕೊರ್ಪೆ ಮನ್ಪವೆ ಅಂತೀರಿ ಇಚ್ಚ ಅಂಜನ್ ಧನ್ಯವಾದ ಬಹುಶಃ ಎಡ್ಡೆ ಒಂಜಿ ಅಭಿನಯಗಾರರಾದ್ಲ ನಮ್ಮ ಎದ್ದನ್ನೇ ಯಜ್ಞೇಶ್ವರ್ ಬರ್ಕೆ ಮುಡ್ದು ಬರ್ರೆಲ್ಲರು ನಮ್ಮೊಟ್ಟಿಗೆ ಪಿರಂಜಿ ಬಿನ್ನೆರಾಯನಂಚಿನ ರಂಜನ್ ಪೂಂಜೇರು ಬೊಕ್ಕರ್ನ ಸ್ನೇಹಿತರಾಯನಂಚಿನ ರವಿ ಅಣ್ಣೆ ಬೊಕ್ಕ ಕೇದಾರನೆಲ್ಲರು ಬಹುಶಃ ಎಂಕುಲ್ ಎಲ್ಲಿ ಒಪ್ಪುನಾಗ ಈ ಪಿಲಿಗೊಬ್ಬುನ ದಸರದ ಪಗ ತೋಡಿತ್ತಂಡ ಎಂಕುಲ್ ಪೂರ ರಂಜನನ ಅಕ್ಕಲು ಓಲ್ ಪಿಲಿಗೊಬ್ಬು ಅವ್ಳು ನಡದು ಪೋಂದಿತ್ತು ಎಂಕುಲು ಅಕಲ್ನ ಕೂಟದಕ್ಕಲು ಅಕಲ್ನ ದೋಸ್ತಿನ ಸರ್ಕಲ್ದಕ್ಕಲು ಬಹುಶಃ ಪಿಲಿಗೊಬ್ಬುನೇನು ವರ್ಷಂ ಪ್ರತಿ ನಿರಂತರವಾದ ಗೊಬ್ಬೊಂದು ಬರೊಂದಿತ್ತೇರು ಅರ್ನ ದೋಸ್ತಿಲಾಯನ ಅಂಚಿನ ದಿವಂಗತ ಅಮರಾಳುವೇರ್ನ ಕಾಲರ್ ದಿಂಚಲ ಅಕಲು ಈ ಪಿಲಿವೇಷನ್ ಗೊಬ್ಬ ಒಂದು ಬರೊಂದುಲ್ಲೇರು ಬಹುಶಃ ಜೋರಾದ ಅಕ್ಲೆಗ್ಲು ಒಂಜಿ ಚಪ್ಪಲೆ ಪುಟ್ಟು ದಾಪಂಡೆ ಈ ಕಲೆನ ಪ್ರೋತ್ಸಾಹ ಮಲ್ಪೇರೆ ಅಕ್ಲನ ಬಾರಿ ಮಲ್ಲ ಪಾತ್ರ ಉಂಡು ಪಂಡ್ರೆ ಇಚ್ಛಿಸವೆ ಅಂಚನೆ
ನಮ್ಮ ಕಟ್ಟಪಾಡಿ ಕಟ್ಟಪ್ಪೇರತ್ತು ಬರ್ಕೆ ಎದ್ದನ್ನು ಬಾಕಿತ್ನ ತಂಡಡ್ಲ ಒಂಚೂರು ಜಾಸ್ತಿ 110 ಪಿಲಿಕ್ಲೇನು 25ನೇ ವರ್ಷಗೆ ಜಬ್ರ ಒಂದುಲ್ಲೇರು ರಡ್ಡು ನಾಯಕರ ನಕ್ಲೆಗ್ಲ ಜೋರಾದ ಚಪ್ಪಾಲೆ ಬೊಟ್ಟು ದಕ್ಲೆಗೆ ಧನ್ಯವಾದ ಪರವನ್ನು ನಿಚ್ಚಿ ಸರ್. ಅಂಚನೆ ಯಾನೆ ಪ್ರತಿ ಸರಿ ಪನ್ಪೆ ಮಾಧ್ಯಮಡೊಂಜಿ ಕಾರ್ಯಕ್ರಮ ಮೂಡ್ದು ಬರೋಡುಂದಾಂಡ ಸುಮಾರು ಜನತ ಸಹಕಾರ ಉಂಡು ಐಟ್ಲ ಒಂಜಿ ಮುಖ್ಯವಾದ ಪ್ರಾಯೋಜಕರು ಇಜ್ಜಿರುಂದಾಂಡ ಮಾಧ್ಯಮದ ಕಾರ್ಯಕ್ರಮಗಳು ಮೂಡ್ದು ಬರೋ ಸಾಧ್ಯ ಈ ಪೊರ್ತುಡ್ಲ ಪಿಲಿನಲಿಕೆಗೆ ಪ್ಯಾನಾಸಾನಿಕ್ ಪನ್ಪಿಚ್ಚಿತ್ತಿನ ಅಂತಾರಾಷ್ಟ್ರೀಯ ಸಂಸ್ಥೆದ ಒಂದು ಸಹಕಾರ ಉಂಡು ಈ ಪೊರ್ತುಡು ನಮ್ಮ ಪ್ರತಿನಿಧಿ ಅದು ಪುಚ್ಚಿತ್ತಿನ ಮಿಸ್ಟರ್ ದೀಕ್ಷಿತ್ ರಡ್ಡು ಪಾತೆರು ಜರಿಗೆ ಮೌನನೇ ಸರ್ವೋತ್ತಮವಾದ ಭಾಷಣ ಅಂದು ತೆರಿದಿನಕುಲು ಬಂತೇರು ಮಹಾತ್ಮ ಗಾಂಧೀಜಿಲ ಬಂತೇರು ಟ್ಯಾಗೋರ್ಲ ಬಂತೇರು ಮೌನಡೆ ಎಡ್ಡೆಪನ್ ಬಯಕೆ ಅರೆಗ್ಲ ಸೊಲ್ಮೆನ್ ಪರೊಂದು ಸೊಲ್ಮೆಲು ಬಿನ್ನೇರ್ನಕುಲು ಕೊಡೋರ ಭಿನ್ನಾದಿಗದ ಪೀಠೋಡು ಪೋದು ಕುಲ್ಲೋಡು ಮುಡ್ತಾವೋಡು ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ತೀರ್ಪು ಸುರುಮಲ್ತೊಂದುಲ್ಲೆ ಪೇಜವರ್ರೆ ಇರೆಡ್ದು ಸುರುಮಲ್ತೊಂದುಲ್ಲೆ ಗೋರಕ್ಷಕನಾಥಡ ಇಡೀ ತಂಡುಗೊಂಜಿ ಸುರುತ್ತ ಸೊಲ್ಮೆಸ್ತಂದೆ ಎತ್ತ ಮಲ್ಪ ಈತು ವರ್ಷ ನಿಖಲು ಓಲುತ್ತಾರೊಂದೊಂಜಿ ಸಂಶಯ ಹೆಂಗೆ ಈತು ವರ್ಷ ಪಿಲಿನಲಿಕೆ ಆನಗಲ್ಲ ಈತು ಪೊರ್ಲುದ ಪಿಲಿನ ಪಾತ್ರದ ದೆಂಗಾದೀತಾರತ್ತ ಈತು ಶೋಕದ ಪಿಲಿನ ಈತು ವರ್ಷ ಬರಂದ ಇನಿ ಬೈತಾರತ್ತ ನಿಜವಾದಲ್ಲ ಗ್ರೇಟ್ ಭಾರಿ ಶೋಕ ಹೊತ್ತನು ವಿಶೇಷವಾದ ಪನ್ಪುಣದಂಡ ಅಪ್ಪೆ ಪಿಲ್ಲಿ ಐದು ಒಕ್ಕ ನಡೆ ಐದು ಬೊಕ್ಕ ಆ ಬಾಳೆ ಪಿಲ್ಲಿ ಬೊಕ್ಕ ನನಗೆ ವಿಶೇಷದಾದಂದು ಪಂಡ ಮಾತೆರ್ಲ ಮುಡಿ ಹಾಕುನೇನೆ ಮುಡಿನ ಬೈರಾಸಡಿ ಕಟ್ಟದು ಹಾಕದೇರಿ ಅಂಡ ಮೂಲು ಮಾತ್ರ ಖಾಲಿ ಬಲ್ಲಿಗೆ ನೂಲನ್ನು ಸುತ್ತದು ಹಾಕದೀನಿ ಅವು ವಿಶೇಷ ಒಂಜಿ ರಡ್ನೇ ತಾದ ಆ ದೇವಿನ ಒರು ತೊಟ್ಟಿಗೆ ಬತ್ತಿನ ಚಿತ್ತಿನ ಬೊಕ್ಕೊಂಜಿ ಪೊರ್ಲು ದೇವಿನ ಎದುರು ದಿವೊಂದು ಒವ್ವೆ ಒಂಜಿ ಬೇಲೆ ಆವೋಡನ ಕಜ್ಜ ಆವೋಡನ ಅಂಡಲ ಎಂಗ್ಲಿಗೆ ದೇವಿನ ಆಶೀರ್ವಾದ ಬೋರ್ಡು ಪಣದು ಆ ದೇವಿನ ಎದುರು ದಿವೊಂದು ಮಲ್ತಿನ ಬೊಕ್ಕ ಎಲ್ಲೇ ಪಿಲಿ ಉಂಡತೆ ನಮ್ಮ ಮರಿ ಪಿಲಿ ಆರು ನಲಿಪುರಾಣಿ ಗೊತ್ತಾಪುಂಡು ಇಡೀ ಸುರುಡ್ದು ಕಡೆ ಮುಟ್ಟಲ್ಲ ಮಾತಾ ಪಿಲಿಲ ಒಂಜಿ ಮರ್ಗಿಲ್ದಂಡ ಐತ ಬೇಲಿನ ಅವೇ ಮಲ್ತೊಂದುತ್ತನು ಒಂಜಿ ಬಂಜಿ ದಿಂಜೆಲ್ಲದ ಆಂಡಂದಾಂಡ ಬಾಲೆ ಜೋಕುಲು ಎಂಚ ನಲಿಪುವೇರು ಆ ರೀತಿದ ನಲಿಕೆ ಕೊರೊಂದು ಅವೇನು ಇಡೀ ಅಂಗೈ ಮುಂಗೈ ನಕ್ಕೊಂದು ಪತ್ತೊಂದು ಪೂರ ಬಾರಿ ಪೊರ್ಲುದ ದೇಕಿನ ಕೊಡ್ತೇರಿ ಒಟ್ಟುಗೋ ಸುರುಡ್ದು ಕಡೆ ಮುಟ್ಟಲ್ಲ ಬಾರಿ ಪೊರ್ಲುದ ನಡೆ ಅಂತ ಪಂಡ್ರೆ ನಿಚ್ಚ ಪಡೆಪೆ ಸೊಲ್ಮೇಲು ಐತೆ ಮಿಥುನ್ ರೈಕೋಲು ಸುರುಕಾದ ಸುರುತ್ತ ವರ್ಷ ಪಿಲಿನಲಿಕೆಗೆ ಬತ್ತದು ಈ ಕಲೆಕ್ಕೆ ನನಾತ್ಲ ಜಾಸ್ತಿ ಮೆರಕ್ ಬೆಳಕು ಕೊರ್ನಂಚಿನ ಗೋರಕ್ಷಕನಾಥ ಗೋರ್ದಂಡದ ಸದಸ್ಯರ ನಕ್ಲೆಗೆ ಉಡಲ್ದಿಂದಿನಂಚಿನ ಅಭಿನಂದನೆ ಸಲ್ಲಿಸಾರ ಇಚ್ಛಿಸಾರ ಎಂಕುಲು ಈ ಪಿಲಿನಲಿಕೆ ಈ ಸ್ಪರ್ಧೆ ಮಲ್ಪುನಗ ಆ ಸ್ಪರ್ಧೆಗೆ ಬೋಡಿಪುನ ಎಂಚಿನ ಪೂರ ಪಂದಿತ್ತನ ಆ ಪ್ರತಿಯೊಂದು ಅಂಶನೆಲ್ಲ ಈಡೇರಿಸಿದಿನಂಚಿನೊಂಜಿ ತಂಡ ಇತ್ತನಂಡ ಅವು ಗೋರಕ್ಷಕನಾಥ ಗೋರ್ದಂಡ ತಂಡನೇ ಬಂದ್ರೆ ಇಚ್ಛಿಸಾವ ಬಹುಶಃ ಕಡೆಕಾದ ಆ ದೇವಿ ಸಿಂಹದಮ್ಮಿ ಪಿಲಿತಮಿತ್ತು ಕುಲ್ಲೊಂದು ಕಡೆಕಾದಕ್ಕಲ್ನ ಮುಕ್ತಾಯ ಮಲ್ಪುರಂಚಿನ ಪೊರ್ತುಡು ನಿಜವಾದ್ಲ ಬೈದಿನಂಚಿನ ಪೂರ ಕಲಾಭಿಮಾನಿಲೆಗೆ ಇಂದೆತ್ತ ನಿಜವಾಯಿನಂಚಿನ ಪ್ರಾತಿನಿಧ್ಯ ಎಂಚಿನ ನಿಜವಾಯಿನಂಚಿನ ಭಕ್ತಿಪೂರ್ವಕವಾದ ಮೆಕ್ಕಲ ಪರಕೇನ್ ಸಂದ ಒಂದುಲ್ಲೇರು ಭಕ್ತಿಪೂರ್ವಕವಾದ ಕಲೆಕ್ಕೆ ಮರ್ಯಾದೆ ಕೊರೊಂದುಲ್ಲೇರು ಪನ್ಪುನ ತೋಜಿ ಬತ್ತುಂಡು ಬಹುಶಃ ಅಂಚನೆ ಪೌಲ ಕುಣಿತಲ ಪ್ರತಿ ಒರಿಯಲ ಬಾರಿ ಪೊರ್ಲುಡೆ ಪೌಲ ಕುಣಿತನು ಪ್ರತಿಯೊಂದು ಪೌಲಾಗ್ಲ ಅಕ್ಕಲಕ್ಕಲು ನಲ್ತಿದ್ದೇರು ಅಂಚನೆ ಏರ್ನಲ ದೂರ ಇಜ್ಜಿ ಕಸರತ್ತು ಕಮ್ಮಿ ಮಲ್ತದು ಗೊಪ್ಪುಗು ಜಾಸ್ತಿ ಒತ್ತ ಕೊರ್ದು ಮಾತೆರಡ್ಲ ಬಿಗಿಯಾದ ತಾಸೆದ ಕುಲು ತಾಸೆ ಯಾಕಡೆ ಪನಿಯರ ಮದತ್ತೇನೆ ತಾಸೆ ವೆರಿ ಗುಡ್ ಸೂಪರ್ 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 ಆ ಪೆಟ್ಟು ಪಂಡ ಪೆಟ್ಟು ಆ ಚಾಪು ಪಂಡ ಚಾಪು ಆ ಪಿಲಿಕಿ ಎಂಚ ಚಾಪು ಬೋಡ ಎಂಚ ಪೆಟ್ಟು ಬೋಡ ಏನು ಒಯ್ತು ಕೊಡ್ತಾರೆ ಬಾರಿ ಸೂಪರ್ ಉಪ್ಪಿನಂಗಡಿ ಪದ್ಮ ಕಾಂಚನ ತಂಡ ಬಾರಿ ಅನುಭವಿ ತಂಡದ ಕುಲು ನಾನು ಭಾವಿಸ ದಯಪಂಡ ಆತ ಪೊರ್ಲುಡೆ ತಾಸೆ ಬೊಟ್ಟುದೇರು ಧನ್ಯವಾದ ಸೊಲ್ಮೇಲು ವೆಂಕಟೇಶ್ ಭಟ್ರು ಯಾವ್ದಾಲ ಪಂಡ್ರಾಗಿಜ್ಜಿನಟ್ಟು ಪಿಲಿಕುಲು ನಲಿಪೊಡು ತಾಸೆದಾಕುಲೇ ಕರೆಕ್ಟ್ ಆದ ಪೊಡು ಅವು ತಾಸೆದಾಕಲು ದಾಲ ಪಂಡ್ರಜ್ಜಿ ಒಂಜಿ ಉರುಳಿಕೆ ಮಲ್ತದ್ದು ತಾಸೆ ಬಾರ್ತಾರೆ ಆ ಪೌಲದ ಒಟ್ಟುಗು ಉರುಳಿಕೆ ತಾಸೆ ಪಂಡ ತಾಸೆ ರಡ್ಡು ಪಾತೆರ್ಗೆ ಇಜ್ಜಿ ಸುರೂಟು ಬತ್ತಿಲೆಕ್ಕನೆ ಎಂಕುಲು ಪಂಡಿನಿ ನಮ್ಮಿತಿನ ರೈಕುಲ ಪಾತೆರ್ನಿ ತಾಸೆದ ವಿಷಯ ಭಾರಿ ತಾಸೆ ಬೊಕ್ಕ ಸುರು ಬರ್ಪಿನಿ ಬಂದು ಚೂರ್ಲ ಟೆನ್ಷನ್ ಆವಂದ ಈತ್ ಮಲ್ಲ ಸಬೇಟ್ ಭಾರಿ ಪೊರ್ಲೋಡು ನಲ್ತು ದಿನ ಬಂದಂಡ ಪೌಲೋಡು ಸೇರ್ದು ಇತ್ತದು ಒಂದೊಂದು ಟೀಮ್ ಮಾತ್ರ ಪಂಡ್ರೆ ಬಾಯ್ತು ಬೊಕ್ಕ ಒಂಜಿ ಪ್ರವೇಶ ಭಾರಿ ಶೋಕ ಆತಂಡು ಆ ದೇವಿ ಬತ್ತೊಂದು ಬನ್ನಗ ಧರಣಿ ಮಂಡಲಡು ಅವು ಪ್ರತಿ ಒಂಜಿ ವಿಚಾರಲ್ಲ
ಪೌಲ ಹೆಜ್ಜೆ ತಪ್ಪಂದೆ ಪ್ರತಿ ಒಂಜಿ ಬಣ್ಣಗಾರಿಕೆ ಲಂಚನೆ ಪೂರ ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅವು ಲಂಚನೆ ಎಡ್ಡೆ ಕಸರತ್ ಮಲ್ತಂಡು ಐಟ್ಲ ಬಿಟ್ರೆ ಐಟ್ಲ ಆ ದೇವಿನ ನಡೆ ಉಂಡದೆ ಅವು ತಾಸದ ಪೆಟ್ಟಿಗೆ ಸರಿಯಾದ ಅವು ಖುಷಿ ತಾಸದ ಪೆಟ್ಟಿಗೆ ಸರಿಯಾದ ದೇವಿನ ನಡೆ ಆಗ್ತದೆ ಬನ್ನಾಗ ಒಟ್ಪಲ ತತ್ತುದ್ದೀರ ಅವು ಎಡ್ಡೆ ಪ್ರಾಕ್ಟೀಸ್ ಮಾಡ್ತಾರೆ ಎಡ್ಡೆ ಆತಂಡು ಪೂರ್ಣ ಸೋಲ್ಮೇಲು ಪಿಲಿಯ ಸಪಾಟ್ನು ಹೆಚ್ಚಾದ ಮಾರನೇ ಮಿದ ಪೊಡ್ತುಡೆ ದೆಪಂಡ ಅಪ್ಪೆ ಉಲ್ಲಾಲ್ದಿನ ವಾಹನ ಪನ್ಪಿಚ್ಚಿತ್ತಿನ ಒಂಜಿ ನಂಬಳಿಗೆ ಇನ್ನು ಅಂಚಿತ್ತಿನ ಉಲ್ಲಾಲ್ದಿನ ಒರುವೆ ಮೂಲು ಈ ವೇದಿಕೆಡುಂಡು ಅಪ್ಪನ ದುರ್ಗೆನ ಅನುಗ್ರಹ ನಂಗೆ ಮಾತೆರೆಗ್ಲ ಉಪ್ಪಾಡು ಪಂದು ಪನೊಂದು ಮಾತೆರೆಗ್ಲ ಒಂಜೆ ಪಾತೆರೋಡು ಸೊಲ್ಮೆನ್ ಪನೊಂದು ಇನ್ನಿತೆ ಗೆಡ್ದಾಗಪ್ಪ ಸ್ವಲ್ಪ ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್. ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.